ಎಡ್ಮಿನ್ ಸೊಡ್ಡೆ ಚೇಂಜ್ ಆತುಂದುಲೆ ಬರ್ಲ ಗಂಟೆ ಜವಡೆ ಪೊಣ್ಣಿತ್ತಿನ ಬರ್ಲಿ ಬೇರೆ ಗಂಜಿ. ಅಸಿಸ್ಟೆಂಟ್ ದಾಲ ಪ್ರಯೋಜನ ಇಜ್ಜಿ. ಇದೆಲ್ಲ ಮದ್ಮೆ ರೆಡಿ ಆಯ್ತಾರೆ. ಬಲೆ ಬಲೆ ಬಲೆ, ಬಲೆ, ಬಲೆ. ಸ್ಟಾರ್ಟ್. ಡೈಲಾಗ್ ಮೂರು ಬುಲಾಯ್ಡ್ ಬುಕ್ ಒಂದು ಸಾಯ್ತು ಮತ್ತಿನ ನೆರ್ಪೇರ ಡೈರೆಕ್ಟರ್. ಹಾ, ಜೋರು. ಯಬ್ಬೋ. ಮಸ್ತ್ ಮಸ್ತ್ ನೇರ್ಪೇರೆ ಕಂಚೆ ಏತ್ ನೆಡಗೆಂಡೆ. ಮಲ್ಪ್ಲೆ ಮಲ್ಪ್ಲೆ, ಅವು ತೂಪಿನ ಅದೇ. ಶೇ ಎನ್ನ ಅವಸ್ಥೆ ಕೇಂಡ ಏರೆಗ್ಲ ಗೊತ್ತಿಚ್ಚಿ ಅವಿರ್ದು ಕಡೆ ಆತನಿ ನಾನು. ತುಲೆ ಒಂದು ಆರಾಮ್ ಜೈ. ಇದೊಂದು ಮಾಡಿ ಹೆವಿ ಇದಲ್ಲ ಹೀರೋಯಿನ್ ಎಂಕಲ್ಲ ಹೀರೋಯಿನ್ ಒಂದು. ಮಲ್ಲ ಮಾಡ್ತೇನೆ ನೀರ್ ಚಂಡಿ ಅವಿನ. ಕಡಲ್ ಜತ್ರ ನೀರು ಚಂಡಿ ಅಪ್ಪನಿಗೆ ಕಡಲ್ ಏರ್ಲ ಜಪ್ಪರೆ. ಮೇರೆ ದಾದ ಬಂಡೆ ನಗು. ಅನ್ಕಂಫರ್ಟೇಬಲ್. ಐಟಿನ ಫೇಸಿಗೆ ಮಾತ್ರ ಪಾಡ್ಲೆ. ಗೊತ್ತಾಡ. ಅತ್ಯಾಗ ಮಾತ್ರ. ಅಂಚ ಫೇಸ್ ಬಚ್ಚಿ ಇನ್ನ ಮೋನೆಡ್ ಖಾಲಿ ಫೇಸ್. ಮೋನಡಿ ಫೇಸ್. ಕೂಡ ಫೇಸ್ ರಡ್ಡ ರಡ್ಡ ಫೇಸ್ ಉಂಡೇರಿ ದಾದ ಅರ್ಥಾನ. ಸಮಸ್ಯೆನ ಸಮಸಭ್ಯತ ಸಮಂಜಸ. ಹಾಂ ರೀ. ಆರು ಪೂರಿಗ್ಲ ನೆತ್ತರು ನಿನ್ನ ನೆನಪಿತ್ತು log log. And action. ಜೋರು ಲೇರಾರು. ಹಾಂ. ಜೋರು ಇಜ್ಜೇರು. ಹ್ಞೂ. ಒಂದು ಕಮ್ಮಿ ಜೋರು ಬಂಡೆ. ಅವು ಎಂತ ಕಮ್ಮಿ ಜೋರು. Yes, welcome back to Prabhuda means ಮಾತಾಡ. ನಮಸ್ಕಾರ. ಸುಮಾರು ಸಮಯ ಇಡ್ಬೇಕು ಒಂಜಿ ಲಾಕ್ ಮಲ್ತೊಂದುಲ್ಲೆ. ಲಾಸ್ಟ್ ಟೈಮ್ ಒಂಜಿ ಸಿಂಗರ್ ಸಿರಿಯಿಂದ ಒಂಜಿ ಆಲ್ಬಮ್ ಸಾಂಗ್ ಮಲ್ತಿತ್ತೆ. ಅಂಚನೆ ಒಂಜಿ ಕುಡೊಂಜಿ ಆಲ್ಬಮ್ ಸಾಂಗ್ ಪ್ಲಾನ್ ಮಲ್ದೆ. ಮಾತೆಲ್ಲ ತೂ ಸಪೋರ್ಟ್ ಮಲ್ಪುಲೆ. ಒಂದು ಮೇಕಿಂಗ್ ಬೊಕ್ಕ ಬುಡ್ಪೆ ವೀಡಿಯೋ ಬುಡ್ ಬೊಕ್ಕ ಇತ್ತು ಬೊರ್ತು ವೀಡಿಯೋ ಬತ್ತುಪ್ಪುಂಡು. ತೂತ್ ಸಪೋರ್ಟ್ ಮಲ್ಪುಲೆ, ಅಂಚನೆ ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದಾಗಲಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ತೂಕ ಗಂಟೆ ಐನಾರು ಆಂಡ್ ಪಿದಾಡ್ಗ ಏರ್ ಪೂರ ಬರ್ಪೇರು ನವಲಿ ತುಜಪ್ಪ. ಒಂದು ರಾಕ್ ಸ್ಟಾರ್. ದುಮ್ಮು ಕೂಡ ಮಾರೆ ಐಕ್ ಮಾತಾಡ್ತೀನಿ. ವಾದೊಂಬು ಐನೂರು ಓಪ ಸನ್ ಗ್ಲಾಸ್ ಬರೋದ ಇದು. ಎಂಗಲೊಟ್ಟಿನಿ ಶೂಟಿಂಗ್ ಮಾದೇ ಇಲ್ಲಿ ಮಾದೇ ಮಾದೇ ವ್ಲಾಗ್ ಸ್ಟಾರ್ಟ್ ಆಗಿ. ಒಳ್ಳೇರಿ ಆರ್ಟಿಸ್ಟ್ ಪೂರ ಒಳ್ಳೇರಿ. ಎಂಗಲ ಇನ್ನೊಂಜಿ ಆರ್ಟಿಸ್ಟ್ ಲೇಟ್ ಮಾರೆ. ಎಂಕಲ್ ಈತ ಹೊರ್ತು ಶೂಟಿಂಗ್ ಸ್ಟಾರ್ಟ್ ಆತೋಡು ಲೇಟ್. ಎಂಗಲೊಟ್ಟಿನಿ ಕ್ಯಾಮರಾಮ್ಯಾನ್ ಕ್ಯಾಮರಾಮ್ಯಾನ್ ವೀಕ್ಷಿತ್ ಆಚಾರ್ಯ. ಮಾರ್ಲ ಮಾರಿನ ಪುದರ್ ಬರವತ್. ಬಲ್ಲೆ ಬಲ್ಲೆ, ಹಾಯ್ ಬಲ್ಲೆ. ಹಾಯ್. ಹಾಯ್ ಮಾತಾಡಗ್ಲ. ಇನಿ ಲಾಗ್ ನಗಲ್ಲ ಒಂಜಿ ಎಡ್ಮಿನ್ ಸೊಡ್ಡೆ ಚೇಂಜ್ ಆತುಂದುಲೆ ಬರ್ಲ ಗಂಟೆ ಜವಡೆ ಪೊಣ್ಣಿತ್ತಿನ ಬರ್ಲಿ ಬೇರೆ ಗಂಜಿ. ಸ್ಕೆಚ್ ಪಾಡ್ಲಿ ಕೂಡ ಕೂಡ ಪಾಡ್ಲಿ. ಫುಲ್ಲು ಎಂಕಲ ಬೀಚ್ ಪೂರ ಎಂಕಲ ಕಂಟ್ರೋಲ್ ಬರ್ತದೆ. ಬಾರಿ ಮಲ್ಲ ಸ್ಕೆಚ್ ದಾಲ ತೋಜುಂಡ ಪನ್ಲೆ. ಆಡ ಫುಲ್ ಸೆಟಪ್ ಪೂರ. ಸೆಟಪ್ ದಾಲ ಜಾಲ್. ಹ್ಮ್. ಎಂಕಲ ಹೀರೋಯಿನ್ ಒಂಚೂರು ಲೇಟ್ ವಾಳ್ತೇರು. ದೂರ ಹೋಗ್ತೇರಿ. ಆರು ಒಂಚೂರು ಲೇಟ್ ಮಾಡ್ತಾರೆ. ತಾತತ್ನ ಅಂದರೆ ಒಂದಾದೇ ಪೂಜೆನ ಮುಹೂರ್ತ. ಪೂಜೆ ಎಂಕಲ ಗಣ ಗಣಹೋಮ ಶುರುವಾಂಡ್. ವಿಡಿಯೋ ಇಡ್ಬೇಕು, ಕಮೆಂಟ್ ಬೇಕು. ಅಸಿಸ್ಟೆಂಟ್ ದಾಲ ಪ್ರಯೋಜನ ಇಜ್ಜಿ. ಅಯ್ಯಯ್ಯ, ನಾನು ಲೇಟ್ ಆಯ್ತು ನಾನಿ. ಅಲ್ರಮ್ ಲೇಟ್ ಆಡ. ಇದೆಲ್ಲ ಮದ್ಮೆ ರೆಡಿ ಆಯ್ತಾರೆ. ಬಲೆ ಬಲೆ ಬಲೆ, ಬಲೆ, ಬಲೆ. ಸ್ಟಾರ್ಟ್. ಬೇಗ ಓಯ್. ಡೈಲಾಗ್ ಮೂರು ಬುಲಾಯ್ಡ್ ಬುಕ್ ಒಂದು ಸಾಯ್ತು ಮತ್ತಿನ. ಎಂಚ ಫೀಲ್ ಅವನು? ಎಂತ ಹೆಂಗೆ ಒಂಚೂರು ಬಡ ಇಲ್ಲ. ಸಂಸ್ಕೃತ ಅನ್ಮ. ಪೊಯ್. ಡೈಲಾಗ್ ಉಂಟು. ಎಂಚ ಅವನು first day shoot? All is well. Director ಜೋರು. ಆಜಿ ಗಂಟೆ ಬರ್ರೆ ಬಂದು ಏನಿಲ್ಲ 4 Director 4 ಗಂಟೆ ಬೆಚ್ಚದಾರ. ಎದ್ದೊಡಂಬ ಇದೆ. ಐಕ್ ಮೈನ್ ಕಾರಣ ಮೇರು ಲೇಟ್ ಮಾಡ್ತೇವೆ ಉಂತಲೆ ಓಡಿ ಮಾಡೋದು. ಹಾಂ ಆರು ಆರು ಲಕ್ಕಡ ಅಲ್ರಾಮ್ ಚೂರು ಲೇಟ್ ಅನಿಗೆ. ಪಕ್ಕಡೆ ಹಾ ಬಲೆ ಬಲೆ. ಆಕ್ಷನ್. ಓಕೆ. ಅಂಗನವಾಡಿದ ಜೋಕುಲೆ. ಇಲ್ಲ ಇಂಚ ಇತ್ತಾರೆ ಲಾಸ್ಟ್ ಸೀನ್. ದಾದಿ. ರೆಡಿ, ಒಂಜಿ ಟೆಪ್ಪುಗ. Ready. ಅವ್ನು ಮಾಡೋದು. Okay. Ready ready. Ready ready, yes and action. ಬಡಾಪುಡು ಮಾರೆ. ಹೊಸ ಅಸಿಸ್ಟೆಂಟ್ ಓಯ್ ಸುರೇಂದ್ರಣ್ಣ. ಕೊಡುಗೆ ಬರಲ್ಲ. ಹೊಸ ಅಸಿಸ್ಟೆಂಟ್. ಏನು ಊರಲ್ಲ? ಊರಲ್ಲ ಮನೆ ಓಣದ ಇದೆ. ಕಮಿಷನ್ ಕೊಡ್ಬಂತೆ. 2000ಗೆ, 2000ಗೆ. 2000. 2%. ಬರ್ಸಂಡಿಯಾ? ದೊಡ್ಡ ಡೈಲಾಗ್ ಕೊರ್ಲೆ. ಕರೆಕ್ಟ್ ಹೆಜ್ಜೆ ಬಂದು ತೊಟ್ಟಮ್ಮ ಊರಿಗೆ ಎರಡು ತಲೆ ಮೇಲೆ ಇಂದು ನಡು ಪೋಲಿ. ಇದು ಇದರ ಬಾಡಿ ಪೊಸಿಷನ್ ಇಂಚ ಉಂಟು. ಇದು ಒಳ್ಳೆ ಗಲಿವರೆಗೂ ಸರ್. ಆಸ್ತಿ ಫ್ಯಾನ್ಸ್ ಬೈದಾರ ಅವ್ರು ಅಲ್ಲ. ಮುಂಚಿನ ಪನೆ ಮಾಲ್. ಹೌದು, ಬ್ಯಾಲೆನ್ಸ್ ಯೂಸ್ ಮಾಡ್ತೀನಿ. ಚಾಲಣ. ಚಾಲಿ ಗೊತ್ತಾ ಕೊಡ್ತಾರ ಅದಕ್ಕೆ ಚಾಲಿ. ಅಲ್ಲಲ್ಲ ಬಲೆ ತೋಪಿನ. ಒರ್ಚಿ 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 ಎನ್ನ ಒರ್ಚಿ. ಇದು ಬೈದಾರ ಹೋಗಿ ಏನು ಬರ್ಚಿ ಬರ್ಚಿ. ಇಲ್ಲನ್ ಮಲ್ತಾರ ಅಂದ್ ಮಾರೆ ಏನಮ್ಮ ಮಲ್ ಬಿಸಿ ಆಗಿದೆ. ಶೂಟಿಂಗ್ ಎಂಚ ಆಪುಂಡು? ಲೈಕ್ ಅಪ್ ಲೈಕ್ ಅಪ್. ನೆರ್ಪೇರ ಡೈರೆಕ್ಟರ್? ಹಾ, ಜೋರು ಲೇರು. ಜೊಬ್ಬು. ಮಸ್ತ್ ಮಸ್ತ್ ನೇರ್ಪೇರೆ ಕಂಚೆ ಏತ್ ನೆಡಗೆ ಎಂಡೆ. ಅಂದ್ ಹಿಂಗೆ ಕರೆಕ್ಟ್ ಮಾತಾಡ್ದೇ ಇರ್ತೀರಿ. ಫಸ್ಟ್ ಅದೇ ಗಿನ್ನರವಲ್ಲಿ. ಆಯ್ತು, ರೇಟ್ ಕೂಡ ಕಂಪ್ಲೇಂಟ್. ಒಂದು ನಮ್ಮ ಮುಕ್ಕದ ಮುತ್ತು. ಪನ್ಲೆ. ಪನ್ಪನ್ನದ ಶೂಟಿಂಗ್ ಬೈದ ಆವೊಂದೊಂದು ಲಾಸ್ಟ್ ಟೈಮ್ ಒಂಜಿ ಸಿಂಗರ್ ಸಿನಿಮಾ ಮಲ್ಪನಗ ಬಾರಿ ಬಂಗ ಆದಿತ್ತು. ನಾವು ಒಂಚೂರು ಇತ್ತು, ಒಂಚೂರು ಸುಲಭ ತೋಜು ನಾನ್ಲ ಈ ಬೀಚ್ ಬತ್ತ ದೊಂಬು ಕಣ್ಣು ಬಿಡ್ರೆ ಆಪಚ್ಚಿ. ಒಂಜಿ ಆರ್ಟಿಸ್ಟ್ ಬೈದಿಲ್ಲ ಬಾಲೆಲ್ಲ ಕೈ ಪದ್ಮನೂರಿಗೂ. ಅರೆ ಬಾಪ್ರೆ. ಅಂಚ ತಡಿ. ಬಾರಿ ದೊಂಬು ಅದೇ. ಅರೆ ಪೋಕ ಬಲೆ ಬಲೆ ಗಾಯ್ಸ್, ಬಲೆ ಬಲೆ ಶೂಟಿಂಗ್ ಮಲ್ಪಗ. ಓ ದೇವರೇ, ಒಂದು ಯಾಪ ಮುಗ್ಗಿಯರೆ. ಈ ಸಲ ಮುಗಿಪೋಡು ಮಾತೆಲ್ಲ ಒಂದು ಈ ಲಾಗ್ ಬುಟ್ಪಿನ ಬುಡ್ತಗ ವೀಡಿಯೋ ರಿಲೀಸ್ ಆದಕ್ಕೋಡು ಮಾತೆಲ್ಲ ತೂದು ಸಪೋರ್ಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಲಾಗ್ ಲಂಚನೆ ಶೇರ್ ಮಲ್ಪಲೆ. ಏನೋ ಬಸಲ ದೊಂಪನ. ಆತ ಒಂದು ಮರ್ಬಾರ ಗೊತ್ತು ಬಂದಾಗ ಪೂರ ಬುಡ್ಪಾದು ಪೂಜೆ ಬಂದು ನೋಡಿದ್ದಿನ. ಹಾಂ, ಪೂಜೆ ನಾವು ತುಯ್ಯಲ್ಲ. ಯಾ ಮಲ್ತಗೆ ಪಕ್ಕ ಮಲ್ಪ. ಮಲ್ಪ್ಲೆ ಮಲ್ಪ್ಲೆ, ಅವು ತೂಪಿನ ಅದೇ. ಪುಗ್ಗಿಲ್ ಮಾಡಕ್ ಹೋಗ್ಬಿಡು ಕೂತಲ್ಲ ಓಡದ ಹೇಳುತ್ತೆ. ಯಪ್ಪ ದೊಂಬೆ. ಎಂಕಲ್ಲ ಹೀರೋ. ಅವಳು ಕಪ್ ಮಲ್ತೋಲ್ ಅಲ್ಲ ಮಾಡ್ತೋಲ್ ಪೊಲ್ತು ಮಾಡಿಲ್ಲ ಆತನ. ಮೂಜಿ ರೌಂಡ್ ಆವಡತ, 2 ರೌಂಡ್ ಆಣಿದ್ದ ಇಂಚ ಆರ್ಪುಂಡು ಇಂಚ ಆರ್ಪುಂಡು ಇಂಚ ಆಪುಣದ ಬೊಕ್ಕ ಇಂಚ ಮಲ್ತು ನೆತ್ತಲ ಬಾಡು ಮೂಜಿ ರೌಂಡ್ ಆರ್ಪುಂಡು. ಎಂಕಲೊಟ್ಟು ಇನಿ ಲಿಖಿತ್ ತುಲ್ಲೇರ್ ಫೋಟೋಗ್ರಾಫರ್ ಲಿಖಿತ್ ಮಗ ಮಸ್ತ್ ಜನ ಕೇರುಂತೇರು ಪೂರ ಇರೇಟ್ ಒಲ್ಲೇರು ಮದ್ಮೆ ಬೊಕ್ಕ ಸುದ್ದಿಜ್ಜಿ ಮದ್ಮೆ ಬೊಕ್ಕ ಸಬ್ಜೆಕ್ಟ್ ಉಪ್ಪನ ಮಧ್ಯೆ ಏರಿ ಒಂದು ಎಂಜಿನ ಸಬ್ಜೆಕ್ಟ್ ಆಜಿ ಸಬ್ಜೆಕ್ಟ್ ಓದೋಡು ಒಂಜಿನ ಸಬ್ಜೆಕ್ಟ್ ಓದು ಎಂಕಲ ಒಂಜಿ ಡೈರೆಕ್ಟರ್ ಉಲ್ಲೇರು ಎಂಚಿನ ಅವಸ್ಥೆ ಅಂದಿದ್ದ ಏರ್ ಮಾರೆ back shot full back shot ಒಂದು ಶಾಟ್ ಹೋಗ್ಬಿಡತ್ತ ಅವ ಬೊಕ್ಕ ಇತ್ತ ಇತ್ತ ಈರೆಗೆ ಎಂಚ ಬೋರ್ಡ್ ತಿರ್ಗಾಲೆ ನಾನು ಇಮ್ಯಾಜಿನ್ ಎಂಚ ಪಾತ್ರ ನಾನು ಪಾತ್ರ ಅರೆ ಗೊತ್ತಾ ಅಂತಲೇ ಲಾಕಿ ಎಂಚಾನ್ ಶೂಟಿಂಗ್ ಪೂರ ದಾದ ಪನ್ಪಿನಿ ಸರ್ ಶೇ ಎನ್ನ ಅವಸ್ಥೆ ಕೇಂಡ ಏರೆಗ್ಲ ಗೊತ್ತಿತ್ತು ಅವೆರ್ದು ಕಡೆ ಆತನಿ ಅಲ್ಲ ತುಲೆ ಒಂದು ಆರಾಮ್ ಜೈದಡು ಓಕೆ ಚಲೋಡ ಹಾ ಯಾನ್ ಇಲ್ಲಡ ಮನಿ ಪಂದ ದೊಸೊಂದಿತ್ತ ಮಾರೆ ದಾಲ್ ಎಜ್ಜಿ ರಡ್ ನಿಮಿಷ ಮಲ್ತು ಪೋಯಿದ್ದು ಪಂದ್ ಲೆಸ ಬತ್ತದು ಬೇರೆ ಈ ದೊಂಬುಡು ಕರೆಂಟ್ ಅದು ಮಾರೆ ಅಂಕ ಬೋಡ ಇಲ್ಲಡ ಮನೆ ಪಂದ ಕುಲ್ನಾಗಿ ಎಂಚಾರ್ ಎಂಚ ಜನ ಸ್ವಲ್ಪ ಉಗ್ರವ ಅಂತ ಉಗ್ರಂ ಉಗ್ರಂ ದಾರಾರ್ ಉಗ್ರ ಪಾಂಡ್ಯನ್ ಬತ್ತೆ ಈತ ಸరే పొన్ను తోడుంది పొన్ను కట్టాదండి ಇರ್ನ ಅಭಿಪ್ರಾಯ ಏನು ಸರ್ నా ಬಗ್ಗೆ ಅನ್ ಸೀಸನ್ ಮತ್ತೆ ಮೇರೆ ಪ್ರೊಡಕ್ಷನ್ ಬೆಸ್ಟ್ ಜನ ಬೇತದಲ್ಲ ಬನ್ನಿ ಅರೆ ಪೊಣ್ಣು ಸೆಟ್ ಅನ್ಗೆ ಅರೆ ಅಂದ ದಾದಾಯ್ತು ಮದ್ಮೆದಾನ ಮದ್ಮೆದ ಅನ್ ಸೀಸನ್ ಅಂದೆ ಮದ್ಮೇಡ ತುಂಬು ಪೊಣ್ಣು ಬಂತಲ್ಗೆ ಆಲ್ಬಮ್ ಸಾಂಗ್ ಒಂಜಿ ಬುಡ್ಲೆ ಅಂದ like return return ಬೇಗ ಡಾವಟ್ ಅದ ನಾನು ಚಳಿ ಅದೇ ಹಾ ಅಂದ ತೆಲಿಕೆದ್ದೆ ಇತ್ತೆ ಬರ್ಪೇರು ಕೇಳಲಿ ಹೀರೋ ಬೇಗತ್ತೇರಿ ಓಯ್ ಲಾಗ್ ರೆಡಿ ಉಂಟು ದಾದ ಪನ್ರಂಡ ಆಕ್ಚುಲಿ ಆ ಕಡೆ ಸ್ಟಾರ್ಟಿಂಗ್ ಒಂಜಿ ತುದುಪುವಾರ್ ಮಾರ್ಕಿಂಗ್ ಪೂರ ಮಲ್ತದೆ ಎಂಕಲ್ ಒಂಜಿ ಸ್ಕೆಚ್ ಮಾಡುವಂತ ಸುರತ್ಕಲ್ ಬೀಚಿಗೆ ಮಲ್ಲೊಂಜಿ ಎಂಕಲ್ ಡೀಲಿಂಗ್ ಆವೊಂದುಂಡು ದಾದ ಒಂದು ತೋಜಪಾವತ್ತುಲೆ ಸರ್ಪ್ರೈಸ್ ಆ ಬೋಟು ನಿಂಚಿ ಕಂತದ ಎಂಕಲ್ ದಾಲ ಮುಜಿರಿ ಮಾರ್ಗ ಅಂದುಂಡು ಎಂಚ ಕಮಿಷನ್ ತಿಕ್ಕುವತ್ತ ಇಟ್ಟು ಆ ಒಂದಿಂಕಿನೇ ದಾದಿ ಡಿಸ್ಕಷನ್ ಹಾ ದಾದ ಡಿಸ್ಕಷನ್ ಡಿಸ್ಕಸ್ ಮಧ್ಯಾಹ್ನ ಮಾಡಿ ಹೆವಿ ಇದಲ್ಲ ಹೀರೋಯಿನ್ ಎಂಕಲ್ಲ ಹೀರೋಯಿನ್ ಒಂದು ಮಲ್ಲ ಮಾಡ್ತೀರಾ ತೋಜಪ್ಪ ಮಲ್ಲಿ ಚಂಡೆ ಮಲ್ಪುನತ ನೀರ್ ಚಂಡೆ ಕಡಲ್ ಜತ್ರ ನೀರು ಚಂಡಿ ಅಪ್ಪನಿಗೆ ಕಡಲ್ ಏರ್ಲ ಜಪ್ಪರೆ ಪೋಡ್ಚಿ ಮೇರೆ ಕಡಲ್ ಕೆಮರಾಮ್ಯಾನ್ ಕಡಲ್ಗೆ ಏರ್ಲ ಜಪ್ಪೋಡ್ಚಿ ನೀರು ಚಂಡಿ ಅಪ್ಪಡು yo man yo yo man latest photographer ತೋಲ್ಗೆ ತೊಂದಿನಿ ಏತೆದವು ನೂರು ರೂಪಾಯಿ ಬಾರಿ ಶೋಕುಂಡು ಮಾರೆ ನೆಟ್ ಗೋ ಬೀಚ್ ಹೇ ಹಬೀಬಿ come to Goa Goa Yogaraj Bhat explain ಮಾಡ್తుంటుండే ಮೇರೆ ಯೋಗರಾಜ್ ಕೆಮರಾ ಪಾಡ್ನ ಪ್ಯಾಡ್ ಪ್ಯಾಡ್ ಅತ್ ಪಾಡ್ ಬ್ಯಾಡಿ ಡಿಲೀಟ್ ಬಲ್ಬ್ಲ ಮಾರೆ ಡಿಲೀಟ್ ಬಲ್ಬ್ಲ ಮಾರೆ ಮೇರೆ ಕಾಪುಜಿ ಸಾಕಿದೇನೇನಾಯ್ತು ಯಾರನ್ನ ಸಂಸ್ಕೃತ ಕಲ್ತೊಂತಾರ ವೀರಿ ತಪ್ಪು ರೊಬ್ಬ ಅವಾಯ್ ಬೊಕ್ಕ ಎಂಕ್ ನೆಕ್ಸ್ಟ್ ಯಾನೆ ಬಲಿ ಭಾಷೆ ಐಕೆ ಬನ್ನಿ ಕರೆಕ್ಟ್ ಕ್ಲಾಸ್ ಕೇಳ ಐಕೆ ಬನ್ನಿ ಕಾಂಡೆ ಬಣ್ಣಕ ಪಾಡೋಡು ಪಾಡ್ದನ್ನ ಪೇಡ್ತೀನಿ ತೋಡ ಅದು ಆಪುಜಿ ಕೂಲಿ ಬಂಜಿಗ್ ವನಸ್ ಸ್ಟೈಲ್ ಫೋಟೋ ಪಾಡ್ನಾಗ ನಿಕಲೆ ತೂರೆ ಖುಷಿ ಆಪುಂಡು ಎಡ್ಡೆ ಮಲ್ತೆ ಮಲ್ತೆ ಮೊಲ್ಲಕ್ಕೆ ಎಂಕಲೆಗೆ ಗೊತ್ತು ಹಣೆ ಬರ ತುಂಬುದು ದಾದಿ ನಾಯಿಪುರ ಗಿಡತ ಬರ್ಕೊಂಡಿರಿ ದಾವತ್ತ ದಾದವತ್ತ ಫುಲ್ ಖುಷಿ ಆಗೋದು ದಾದ ಒಂದು ಶೂಟಿಂಗ್ ಗಂಟೆ ಗಂಟೆ ಆವಂದ ಎಪ್ಪುಂಡಿ ಒಂಜಾರೆ ಅಣ್ಣ ಗಂಟೆ 1:35 ತೋಜಿಲ್ಲ ತುಲೆ ಮಗಲ್ ನಾನೇ ಬರ ತುಲೆ ಶೂಟಿಂಗ್ the ಕಾಡೆ ಆಜಿ ಗಂಟೆ ಬೈದೆ ಇಕ್ಕುಲು ಬೀಚಿಗೆ ನಲ್ಲ ಬೀಚ್ ಹಿಡಿಯಲ್ಲ ಮೇರ್ ಒಂಜಿ 10 ಗಂಟೆ ಬೈದೆ ಕೂಡ ರೀಟೇಕ್ ಆಗಲ್ಲ. ನಿಗಲ್ ಒಂಜಿ ಏತ್ ರೀಟೇಕ್ ಆಡಿಯ. ಹಲೋ. ಅಣ್ಣ, ಅಲ್ಲಿ ಮುಗಿಬಿ. ಆಗಲ್ಲ, ಮುಗಿದ ಆತನ ಏಕಾದ್ರೆ ಬನ್ನಿ. ತಪ್ಪಂತ. ಹೇಗೆ ಎಕಡೆ ತಪ್ಪೇ ಹ್ಯಾಪಿ ನೈಟ್ ಸರಿ ಹೋಗ್ಲ ಆತಜಿ ಅತ್ತೆ ಯಾವ್ದಾದ ಡೈಲಾಗ್. ಯಾ ಬರೋಡ ನೀಡೆ ಸರಿ ಆಯ್ತು. ಏರಿಂಚಿಡ ಮಲ್ಪನೆ ಇಚ್ಚದ ಮೊದಲು ಆ ಡ್ರೆಸ್. ಮಂತೆ ತೊಂದರೆ. Take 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 take. ಏತೋ ಒಂಜಿ ಮುಪ್ಪಾಣ. ಬಂದಿಲೆ ಇನ್ನಿತ ಈ ಮಧ್ಯಾಹ್ನದ ಪೊರ್ತುಡು ಆಲ್ಬಮ್ ಶೂಟು. ಅಂಚನೆ ನಮ್ಮ ಹೀರೋಯಿನ ನಮ್ಮ ಲಾಗರ್ ಅಡ್ಮಿನ್ ಫೋಟೋ ಕೊಂತಿದ್ದೇರು. ಸಾವಾಸ್ ಬರ್ಪಿನ ಪೊರ್ಲೂರು. ಹೀರೋಯಿನ್ ಅವ್ರ ಹತ್ರ ನಾವು ಕೇಳುವ, ಇವತ್ತಿನ ಶೂಟ್ ಹೇಗೆ ನಡೆದಿದೆ ಅಂತ ನಿಮ್ಮ ಒಂದು ಅಭಿಪ್ರಾಯ ಮನದಾಳದಿಂದ ಹೇಳಬೇಕಾಗಿ ವಿನಂತಿ. ಓಕೆ. ಅದಕ್ಕೆ ದಾದಿಗೆ ಕೂಡ ಬನ್ನಿ. ಯಾನೆ ಕಡೆ ಏನ ಪನ್ನೆ ಮಕ್ಕರ್ ಮಲ್ತೆರು ಅವು ಸ್ಥಾನ ಮಿತ್ತು ಪೋದು ಏರ ಒಂಜಿ ದಾದನ ಪಂತೆರು ಅವಿನ ಮೆರಡಕ್ಕೆ. ಮೇರೆ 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 ದಾದ ಬನ್ನಿ ಯಾರು. ಆರು ಜೊತೊಂದು ಮಿತ್ರ ಅಲ್ಪನಿಗೆ. ಜೇತೊಂದು ಉಟ್ಟು ಬಂಡೆ. ಜೊತೊಂದು ಹತ್ತು ಜೊತೊಂದು ಬನ್ನಿ. ತತ್ತಿ. ಅಪ್ಪರ ಬನ್ನಿ ಅವು. ದಾದಿಗೆ ದಾದಿಗೆ ಹಾ. ಯಾರು ಬರ್ತಿದ್ದೆ ಓಲಾ ಜೇನು ಮಕ್ಕಳಿಗೆ. ಹಾ, ದಾದ ಬನ್ನಿ ರಘು. ಅನ್ಕಂಫರ್ಟೇಬಲ್. ಬನ್ನಿ. ಅನ್ಕಂಫರ್ಟೇಬಲ್. ಬನ್ನಿ. ಅನ್ಕಂಫರ್ಟೇಬಲ್, ಅನ್ಕಂಫರ್ಟೇಬಲ್. ಬಾರಿ ಬಂಗದ ವರ್ಡ್ ಅದೇ. ಚೂರು ನಾಳೆ ಮಗಳು. ಇಂಗ್ಲೀಷ್ ಟ್ಯಾಬ್ ಅಲ್ದಿರ. ಜಸ್ಟ್ ಮಿಸ್ ಕಾಪು, ಜಸ್ಟ್ ಮಿಸ್. ಬಸ್ಸಾರ್ ಪಿಲೆಕೊಂಡು. ಅವು ನಮ್ಮ ದುಂಬುದ. ಉಂದೆಂಗಲ್ಲ ದುಂಬುದ ಫ್ಯೂಯಲ್ ಕಮ್ಮಿ ಅದು ಉಂತುದೀನಿ. ಈ ಸರ್ತಿ ಬೇಗಡೆ ಗೆಪ್ಪುಡವೇನು ಬಿದೆ ಬೊಕ್ಕೊಂಜಿ ಶಿಪ್ ಗೆದೊಂದ ಓಲ್ ಅಲ್ಪ ತೋಜಂದು ನೀಗಲಿ ಓಲ್ ಅಲ್ಪ ದೂರ ಮಿನಿಪ್ಪು ದಾ ಬರ ಬಿಡ್ತಾ. ಅವು ಪ್ಯಾಸೆಂಜರ್ ಓ. ಅವೇ. ಇನ್ನೆಂತ ಗೂಡ್ಸ್. ಗೂಡ್ಸ್. ಗುಡ್ಸ್ ದಾದ ಉಂಟು ದಾದ ಐಟಮ್. ನಾನು ಒಬ್ಬ ತೂತಿಗೆ ಗುಡ್ಸೋದಿದ್ವಿ. ಅಂದೆ ಇದು ಭಯಂಕರ ಬ್ಯುಸಿ ಅಂದತೆ. ಗಂಟೆ ಪೆರ. ಶ್ರೀಲಂಕಾಡ್ಲು ರಾಮ ಬಲ್ತವು. ಶ್ರೀಲಂಕಾಗೆ ರಾಮದೆ ಬೋತಿತ್ತು. ಸೀತನ್ ಬಕ್ಕಿಯರು ರಾವಣ. ಅಂದೆ ಅಂದೆ. ಶ್ರೀಲಂಕಾಗೂ ರಾವಣ ಎಲ್ಲ ತುಂಬೋತೀನಿ. ಶ್ರೀಲಂಕಾಗೆ ಒಮ್ಮೆ ಹೋಗ್ತೀನಿ ಸಂಘಕಾರ. ರಾಮ ಆಮೇಲೆ ಸ್ವಲ್ಪ ಇಂಚು ಇಂಚಿದು ಓಡಪ್ಪ. ಒಂದು ಶಾರ್ಟ್ ತೂಲೆ ಆಯ್ತು ಮನುಷ್ಯ ತೂಲೆ. ಓಕೆ. ಹಾ, ಬರಡ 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 ಯಾರ, let's go. Let go. One second, one second. ತಿನ್ನೋಡು ಇಂಕಿಲ್ಲ ಅವಿನೇ ಕಾತು ಬಲ್ದಿನಿ ಅದು. ನಾರ್ಮಲ್ ಕೇಕ್, ಐಸ್ ಕೇಕ್ ಅತ್ತು, ಐಸ್ ಕೇಕ್ ಅಂದ್ರೆ ನೀರು ಆತು. ಎಂಕಲ್ಲ ಹೀರೋಯಿನಿ ಜತ್ತೊಂದುಲ್ಲೇರು. ಬಲ ಬಲ ಬೊಚ್ಚು ಒಂದು ಸ್ಕ್ರಿಪ್ಟ್ ಕೊರು. ತಾರಾಯ ಪತ್ತೊಂಬೈದು ದಾದ ಅಂಡ್ಗಾಯಿ ವಾಲ್ಪರ ದೇವಸ್ಥಾನ ಇದ್ದೀರಾ. ಇದೇ ಬೋಡ. ಹಾಂ, ಬೋರ್ಡ್ ಪತ್ತೊಂದು ನಿಂಚೂರು. ಪೌಡರ್. ಪೌಡ್ರಾ ಬ್ಯೂಟಿ ಪಾರ್ಲರ್. ಕ್ರೀಮ್ ಬೋಡೆ. ಕ್ರೀಮ್ ಬೊಚ್ಚ. ಒಂದು ಡಾಮರ್ ಬರ್ಲಿ. ಏನು? ಅವತ್ತು ಓಕೆ. ಐಟಿನ ಫೇಸಿಗೆ ಮಾತ್ರ ಪಾಡ್ಲೆ. ಹ್ಞೂ, ಗೊತ್ತಾಣ. ಹತ್ತು ಮಾತ್ರ. ಅಂಚ ಫೇಸ್ ಬಚ್ಚಿ ಇನ್ನ ಮೋನೆಡ್ ಖಾಲಿ ಫೇಸ್. ಮೋನಡಿ ಪೇಪರ್. ಕೂಡ ಫೇಸ್ ರಟ್ಟ ರಟ್ಟ ಫೇಸ್ ಉಂಡೇರಿ. ಅಂಚಟ್ಟು ಅವನಿಗೆ. ಇಂಜನತ ಮೋನೆ ಪಾಡೋಟ್ ಮೋನೆ ಪಾಡೋಟ್ ಒಂದು ಪೂರ ಒಟ್ಟು. ಮಸ್ತ್ ಮಾಡು ಜೊಂತೆ ಬೇಡ ಮಸ್ತ್ ಆಪುಂಡು. ಪಂಡ್ರಜ್ಜ ಫಸ್ಟಿಗೆ ಅದೊಂದು ಎರಡು ಮೂಜಿ ಪೋಸ್ ಕೊರ್ಪುಲ್ಲ ಅವೇ ಡ್ರೆಸ್ ಇದೆ. ಅವ ಏನು ಕ್ಲಿಕ್ ಮಲ್ಪೆ, ಕ್ಲಿಕ್ ಮಲ್ತ ಬೊಕ್ಕ ಫೋಟೋಸ್ ಪರಂಜಿ ತೋಜಿ ಇಂಚ ಅಲ್ಲಿ ಬರ್ಪುಂಡು ಐತೆ. ಮಸ್ತ್ ಬಲ್ದು ಅಲ್ಪ. ಅರ್ಥ ಆಗುತ್ತೆ. ಹ್ಞೂ, ದಾದ ಅರ್ಥ. ಸಮಸ್ಯೇನ ಸಮಸಭ್ಯತ ಸಮಂಜಸ. ಎಸ್, welcome back to ಪ್ರಭುದ ಮಾತಾಡಿ. ನಮಸ್ಕಾರ. ಒಂದು ರಡ್ಡೆ ದಿನದ ಶೂಟಿಂಗ್ ಇನ್ನಿ ಮರಂದ ಒಂಜಿ 2 ದಿನ ಗ್ಯಾಪ್ ಕೊರ್ದು ಶೂಟ್ ಮಾಡ್ತೀನಿ. ಮರಂದ ಶೂಟ್ ಪೂರ ಎಡ್ಡೆ ಆತನು, ಎಡ್ಡೆ ಸಪೋರ್ಟ್ ಸಿಕ್ಕದನು. ಅಂಚನೆ ಪೋಸ್ಟರ್ಲ ಬುಡ್ತಾಯ ಮಾತ್ರ ತೂದುಪ್ಪಾರು ಸೆಲ್ಫಿ. ಆಕ್ಷನ್. ರಾಜೀನಾಮೆ, ರಾಜೀನಾಮೆ ಕೊಡ್ಲಿ. ಮಾಡಿ ಬರೋ ದೂರ ಓದಿತ್ತಾರೆ. ಆದ ಫುಲ್ ಸನ್ಸ್ಕ್ರೀನ್ ಪಾರ್ದು ಮೈದೆ ಇಟ್ಟಿಡು ದೋಸೋ ನೀನ್ ಬೇರೆ ಕರೆಂಟ್ ಆಗ್ಬಿಡುತ್ತೆ. ಇಲ್ಲಡಿಕೆ ಏನೊಂದು ಇಲ್ಲ. ದೂರ ಹೋಗ್ತಾರೆ. ನಿನ್ನೊಟ್ಟು ಗೊರಿ ಎನ್ನ ಮಗೆ ಬೋತೈತೆ, ದೂರ ಹೋಗ್ತೇವೆ ಬಂದು ಬಂಡೆ ಯಾನೇ ಇಂಚಿನ ಖರ್ಚು ಬೋತಿನ್ ಬೇ ಬೀಚ್ ಕಲ್ತು ಬರೋ ಹೋಗ್ತೀನಿ ಗಂಟೆ. ಬೀಚದ ಮೇಲೆ, ಬೀಚದ ಮೇಲೆ ಹೋಗ್ತಾನೆ ಬಂತು. ಊಟದ ಬೇಲೆ ಬೋತನ ನೀನ್ ಮಿನಿ ಬರ್ತಾರೆ ಗಂಟೆ ಇಜ್ಜು ಮಾ ಶೂಟ್ ಇತ್ತು ನಂಗೆ. ಬೋಟ್ ಪೋತು ಜರ ಆದತಿ ಹಿರೇ ಫೀಲಿಂಗ್ ಗೊತ್ತಿಜ ಆಯ್ತಾ? ಬೋಟ್ ಹಿಡಿದ ಬೋಟ ಪೋತು. ಅವರ ಪೋಲೆ ಅದು ಗೊತ್ತಾಗ್ಬಿಡು. ಎರ್ಗ್ಲಿ ಎರ್ಗ್ಲಿ. ಈ ಅಲ್ಪ ಗ್ಯಾಪ್ ತಿಕ್ಕೊಂಡು ತುಪ್ಪದ. ಶೇರ್ ಶೇರ್ ಮಂದ್ ಬರ್ಚಿ ಹೆಂಗ್ ಗೊತ್ತಾಗ್ತದೆ ಶೇರ್ ಮಂತಿನ ಬರು. ತಾತ ನೀರು. ಏರಿ. ಹಿರೇಗೆ. ಏರ್. ಆರಿ. ಆರು ಪೂರಿಗ್ಲ ನೆತ್ತರು ನಿನ್ನೆ ನೆನಪು ಲಾಗ್ ಲಾಗ್. And action. Smile ಕುಲಿ ಕುರಿ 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 ಬಿಡು ಅಂಚ smile. Yes, light light change. Yes, perfect. Yes, change. Hero ಶಾಬಾರ್ ಅಂದುಲ್ಲೇರು ಬಾರಿ ಮಂಡೆ ಬೆಚ್ಚಡು ಶಾರ್ಟ್ ಅಂಡ್ ಜಾಬರಲ್ಲ ಇದ್ದವರೆ. ಎಂಚ ಸೌಂಡ್ ಬರ್ಬಿನಿ ಎಂಕಲ್ಲ ಚಾತ ಸ್ಪಾನ್ಸರ್ ಎನಿತ ಮೇರು ಈತ ದಿನ ಲಾಗ್ದ ಪಿರಾಡ್ ಒಂಜನ ಇತ್ತಿರತ ಸುರೇಂದ್ರನ್ನ ಆ ಪಿರಾಡು ಮೇರೆ ಇತ್ತೀನಿ ಪೂರಗಲ ಮರ್ಯಾದೆ ಎತ್ತದು ಖುಷಿ ಮಲ್ತೊಂದಿತ್ತೇರು ಎನಿತುಲೆಗೆ. ಖುಷಿ ಯಾರಿಗೆ ಬೇಡ? ಖುಷಿ ಯಾರಿಗೆ ಬೇಡ? ಎಲ್ಲವೂ ಚೆನ್ನಾಗಿತ್ತು. ಅವತ್ತೊಂದು ಮೇಲೆ ಕೈದಿ ಬೋಡು ನಾನು ಅದ ಮುಟ್ಟ ಕನ್ವರ್ಸೇಷನ್ ಡೆಪ್ಪು ಇಂಚ ಇಂಚ ಪನ್ನೊಂದು ಈ ಕೈದಿಯ ಕೈದಿದ ಬೊಕ್ಕ ಯಾನ್ ಜಸ್ಟ್ ಅದ ಮುಟ್ಟ ಈ ಬೊಕ್ಕ ಬೈ ಈ ಬಾತಿರೋಡು. ಹಾಂ, ಒಂದು ಸೂಪರ್ ಅಲ್ಲ. ಹಾಂ, ಒಂದು ಒಂದು ತುಕ ತುಕ ಒಂದು ಅಂಚ ಪನ್ನೊಂದು. ಓಕೆ. Okay, thank you. ಏಪಲ ಅಂತ ದಿನಾಗ ಎಡ್ಡೆ ಶಾರ್ಟ್ ಕೈ ಬುಡ್ದು ಗೆಪ್ಪರ ಆಪಡ ತುಲೆ ದೇಪಲ. ಕೈ ಬುಂಡ ಕ್ಯಾಮರಾ ಬೋರುಂಡಿ. ಕೈ ಬುಡ್ನ ಕೈ ಕೈ ಬುಡ್ದು. ತೆಲ್ಪ ಮಾರು ಟೇಂಕ್ ಗಿಂಬಲ್ ಗಡ ಗಡ ನಾಡ್ದು. ಆ್ಯಂಡ್ ಆ್ಯಕ್ಷನ್. ಒಂದು ಫೋಟೋ. Next next. Next next. ಬೇಗ ರಿಯಾಕ್ಷನ್ ಬರಲಿ. ಕೈ ಬಿಡೋದು, ಕೈ ಬಿಡೋದು. ಯಾಂದ್ ಕಣ್ಣು ತೋಜಿ ಜಾತಿ ನಿಕ್ಕು. ಓಕೆ ಓಕೆ, ಕೈ ದೆಪ್ಲೆ, ಕೈ ದೆಪ್ಲೆ ಸರ್, ಸರಿ ಮೇಡಮ್. ನಾಚಿಕೆಟಿಯ ಜೋರು ಬಂದು. ಓಕೆ ಎಂದಿಲ್ಲ. ಹಾಂ, ಈ ಚೂರು ಪಿರಂತ್ಲೆ. ಏರು ನನ್ನ ಒಡೆ ಪಿರ ಗಾಡಿ ನೋಕುಡ ಮಾರ. ಆ್ಯಂಡ್ ಆ್ಯಕ್ಷನ್. ಹೆಂಗ್ ಬಾತಾರೆ ಗೊತ್ತು. ಡನ್. ಕಲ್ಪಾದಿ ತಾತೆ. ಕಾಲೇಜ್ ಇಡೋದು ಅನ್ಪು. ಅಲ್ಲಿ ಖಾಲಿ ಕೈ ಬರ್ಸ್ಬೇಕು ಕನ್ವರ್ಷನ್. ಆಲ್ ಬತ್ತಲ್ ತಾರಿಡ. ಅಲ್ಲ ಲವ್ ಅಲ್ಲಿ ಅರ್ಥ ಮಾಡ್ತಾನ. ಬೊಕ್ಕ ಎಂಚಾನ್ ಹೀರೋ ಹಾಂ? ಶೂಟಿಂಗ್ ಆಂಡ್ ಒಂಚೂರು ಬೇಕು ಬಾಕಿ ಉಂಡು ನಾನು ಆಂಡ್ ಎಂಕಲ್ಲ ಕ್ಯಾಮರಾಮ್ಯಾನ್ ಉಂಡು, ಭಯಂಕರ ಕ್ಯಾಮರಾಮ್ಯಾನ್. ತುಲೆ ತುಲೆ ಮೇರೆ ದಾಲ ನೆಕ್ಸ್ಟ್ ಶೂಟ್ ಬೋರ್ಡ್ ಅಂಡ ಮೇರೆನ್ ಕಾಂಟ್ಯಾಕ್ಟ್ ಮನ್ಪೊಲಿ. 100 ಕಾಲ್ ಮಾಡ್ಲೆ. ಇನ್ಸ್ಟಾ ಐಡಿ ತಿರ್ತಿರ್ ಬರಂದಿಪ್ಪುಡವೆ. ವೈಟ್ ತಿರ್ತು ಮದೇಶ್ ಬೊಕ ಓಂಡು ರೀಲ್ಸ್ ಪೂರ ಮಸ್ತ್ ಜನ ಕೇಳೊಂದುಲ್ಲೆರ್ ಮಾರೆ. ನಿಕ್ಕಲ ಮೂಲು ಫ್ಯಾನ್ಸ್ ಕ್ರಿಯೇಟ್ ಆಯರ್ ನಟ. ದಾದ ഞാൻ പോയിന ಅಲ್ಪ ಪೂರ ಫ್ಯಾನ್ಸ್ ಏನ ಕ್ಯಾಂ ಬರ್ಪಿನಿ ಜೋಡಿ. ಇನಾಂಡೆ ಫ್ಯಾನ್ಸ್ ಆರ್ ಇನಾಂಡೆ ರೀಲ್ಸ್ ಬುಡ್ಲೆ. ಸೂಪರ್ ಆತುಂಡಿ ఇప్పుడు ಪಾಡೊಚ್ಚಿ. ಪೆಕ್ಕನ್ ಕೇಂಡರ. ಹ್ಮ್ ಪೆಕ್ಕನ್ ಇಚ್ಚಿ ಅಯ್ಯರ್ ಚಂದ ಇಂದ್ಕೇಂಡಿ. ಏರ್? ಹೀರೋಯಿನ್. ಇನಾಂಡೆ. ಜೋರುಲ್ಲೇರಾರು. ಹಾಂ. ಜೋರು ಇಜ್ಜೆರ್. ಹ್ಞೂ. ಒಂದು ಕಮ್ಮಿ ಜೋರು ಬಂಡೆ. ಅವು ಎಂತ ಕಮ್ಮಿ ಜೋರು? ಅಂಚನೆ ಜಾಸ್ತಿ ಜೋರು ಬರೋಟಂಡಿ ಇದು ತೂತು ಜರ ಕರೆಕ್ಟ್ ಇತ್ತು. ಜನ ಸ್ವಲ್ಪ ಉಗ್ರ ಅಂತ. ಸ್ವಲ್ಪ ಉಗ್ರ. ಉಗ್ರ ಅಲ್ಲ, ಬೊಗ್ರ. ಬಗ್ರಿ. ಕೋಲಕ್ಕೆ ಬಾ ಆಯ್ತಾ, ಎಂತ ಅನ್ಸ ಕರ್ಕೊಂಡು ಬಾ, ಗಮ್ಮತ್ ಮಾಡು. ಲಾಸ್ಟ್ ಹೊತ್ತಿಗೆ. ಹ್ಞೂ. ದಾದ ಪನ್ಪೆ? ದಾದ ಪನ್ನಿ. ಇಪ್ಪಲ್ಲ ಏನ್ ಪನ್ಪೆ? ಪಂಡೆ. ಆರ್ ಬೈದು ನೀನು ಮೀನ್ ದೆಸೊಂದು ಪೋತಿರದು. ಲೆಸನ್ ಪೋತಿನ. ದೆಸೊಂದು ಪೋತಿರ. ದೆಸೊಂದ ಮೀನು ಹೆಚ್ಚು ದೆಸೊಂದು. ಆರ್ ಬರ್ಪುಜೆರಾ? ಈ ಚಾರ್ ಬರ್ಪುಜೇರಿ. ನೀರ್ ದೆಸೊಂದು ಪೋಲೆ. ಹಾಂ. ನೀರ್ ದೆಸೊಂದು ಪೋಲೆ. ಹೆಂಗ್ ಜೆಸೊಂದು ಪೋರೆಚ್. ಜೆಸೊಂದು. ಕಾರಡ್ ಹೋಯ್ದಿನ ದಾ ಪನ್ನಿ ಲಾಗ್ ಲಾಗ್ ಗಮ್ಮತ್ ಆಪುಜಿ, ಹಾಂ. ನಿಂಗೆ ಅಭ್ಯಾಸ ಇಜ್ಜಿ. ದಾನಿ? ನಾವೇನು ಅಂತೆ. ಹ್ಞೂ, ದಾದೇನು? ಸ್ಟಾರ್ಟ್ ಮಾಡ್ಬೋದು. ಹಾ. ಯೂಟ್ಯೂಬ್. ಹಾಂ, ಓ ಚಾನಲ್, ಕುಕಿಂಗ್ ಚಾನಲ್. ಕುಕ್ಕಿಂಗ್ ಹಿಂಗೆ ಬರ್ತದೆ. ನಿನಗೆ. ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ಬೇರಿಗೆ. ಹಾಂ, ಮಲ್ಪ. ಓ, ಕುಕಿಂಗ್ ಕುಕಿಂಗ್. ಏನೋ ಸಾಕ್ ಕಡೆ ಇದ್ದ ಫ್ಯಾನ್ಸ್ ಪೂರ ಡಿಸ್ಟರ್ಬ್ ಮನ್ಪುನ್ ಮಾರೆ. ಆಕ್ಷನ್. ಹೀರೋಯಿಣಿ ಎಂಚ ಫೀಲ್? ಎಂಚ? How is the feel? Like. ಹ್ಞೂ, ಲೈಕ್ ಪಂಡ ದಾಲ ಪಾತಿರ್ದಿ. ಎಂಗಲ ಹೊಸ ಆರ್ಟಿಸ್ಟ್. ಹೊಸ ಆರ್ಟಿಸ್ಟ್ ಮೇರೆ. ಸಪೋರ್ಟ್ ಮಲ್ಪುಲೆ. ದಾಲ ವರ್ಕ್ ಇತ್ತನಂದಾಂಡ, ದಾಲ ಪ್ರಾಜೆಕ್ಟ್ ದಾಲ ಇತ್ತನಂದಾಂಡ ಕಾಂಟ್ಯಾಕ್ಟ್ ಮಲ್ಪುಲೆ. ಅಡ್ಡೆ ಮಲ್ಪೇರ್. ಆ್ಯಕ್ಟಿಂಗ್ ಮಸ್ತ್ ಟ್ಯಾಲೆಂಟ್ ಉಂಡು ಅರೆಗೆ. ಮತ್ತೆ ಸಪೋರ್ಟ್ ಮಲ್ತ ನಾರ್ಲಂಚೂರು ಮಿತ್ ಬರ್ಪೇರು. ಅಂಚನೆ ಎಂಕಲ ಕ್ಯಾಮರಾಮ್ಯಾನ್, ಹೊಸ ಕ್ಯಾಮರಾಮ್ಯಾನ್. ಮೇರೆ ಹೊಸ ಕ್ಯಾಮರಾಮ್ಯಾನ್. ಬಲೆ ಬಲೆ, ಮಸ್ತ್ ತುಂಬ ರುಚಿ. ಸಪೋರ್ಟ್ ಕೊರ್ನ ಮಿತ್ ಬರ್ಪೇರು. ಹ್ಞೂ. ಅಂಚನೆ ಎಣಿತ ಲಾಗ್ ಇಡಕ್ಕೆ ಎಂಡ್ ಮಲ್ತಂದಲ್ಲ, ನೆಕ್ಸ್ಟ್ ಲಾಗ್ ದಿಕ್ಕ. ಈ ಲಾಗ್ ನೀರು ಬಾಡಿ ಪಂತೆ. ಲಾಗ್ ಮತ್ತೆ ನಾನು. ಅಂಚನೆ ಅಂಚನೆ ಎಣಿತ ಲಾಗ್ ಇಡಕ್ಕೆ ಎಂಡ್ ಮಲ್ತಲ್ಲ, ನೆಕ್ಸ್ಟ್ ಲಾಗ್ ದಿಕ್ಕ. ಈ ಲಾಗ್ ರಿಲೀಸ್ ಬುಡೋಡ್ ದುಂಬು ಎಂಕಲ್ ಆಲ್ಬಮ್ ಸಾಂಗ್ ರಿಲೀಸ್ ಆತು. ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ. ಈ ಲಾಗ್ ಅಂಚನೆ ಶೇರ್ ಮಲ್ಪಲೆ. ಸುಮಾರು ಸಮ ಆ್ಯಂಡ್ ಲಾಗ್ ದಾಲ ಮಲ್ಪಂದೆ ದಾಲ ಕಂಟೆಂಟ್ಲ ತಿಕ್ಕುದುಜಿ. ಎಂಕಲ್ನ ಬೇರೆ ಉಲ್ಲೇರು ರೀಲ್ಸ್ ಪೂರ ಜವನೇರು. ಸಪೋರ್ಟ್ ಮಲ್ಪಲೆ. ನೆಕ್ಸ್ಟ್ ಲಾಗ್ ತಿಕ್ಕುಗ, ಬಾಯ್.